ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಲಿಲ್ಲ ಮಸ್ತ್ ದಿನದ ಬೊಕ್ಕ ಇಂಚ ಕ್ಯಾಮರಾ ಪತ್ತೊಂದು ನಾನು ವ್ಲಾಗ್ ಮಲ್ಪಟ್ಟು ಸ್ಟಾರ್ಟ್ ಮಾಡ್ತೆ ಆ್ಯಕ್ಚುಲಿ ನೀ ಮಸ್ತ್ ಖುಷಿತ ದಿನ ಗಾಯ್ಸ್ ನಾನು ಹಾಸ್ಪಿಟಲ್ದು ಬತ್ತಿನ ದಿನದಿಂಚಿ ಬಿದಯೇ ಪೋತುಜಿ ಬಾಲೆಗ್ ಒಂಜಿ ತಿಂಗಳು ಕಂಪ್ಲೀಟ್ ಆಂಡ್ ಎಂಚ ದಿನ ಪೋಣುಂದು ಪಂಡ್ರೆ ಪುಜಿ ಇನಿ ಒಂಜಿ ಟೆಂಪಲ್ ಪೋದು ಪೋವಂದೆ ಇಂಕ್ ಪಿದೈ ಪೋರೆನೆ ಇಜ್ಜಿ ಐಕೋಸ್ಕರ ಪಿದೈ ಪೋವಂದೆಂತೂ ಮರರ್ಲಕ್ಕನೆ ಆದಿತ್ತಡು ಇನಿ ಆ್ಯಕ್ಚುಲಿ ಅವು 29 ಡೇಸ್ ಇಜಿನ 40 ಡೇಸ್ ಪೋರೆ ಅಂಚ 29 ಡೇಸ್ ಅನಿತ್ತೆ ಪೋವಂದುಲ್ಲೆ ಇನ್ನಿಕ್ ಬಾಲೆಗ್ ಪತ್ತೊಂಜಿ ಇನಿ ಡೇಟ್ ಅಕ್ಟೋಬರ್ 11 ಇನಿ ಒಂಜಿ ತಿಂಗಳು ಕಂಪ್ಲೀಟ್ ಆಪುಂಡು ಅಂಚ ಅದ ಇನಿಯೇ ಪೋವಂದುಲ್ಲೆ ನಮ್ಮ ಊರ್ದ ದೇವಸ್ಥಾನ ನೆನಪುರ ತೋಜಾವೆ ಇನಿ ಯಾನ್ಲ ಅಮ್ಮಲ ಪೋಪಿನಿ ಒಂಜಿ ರಪ್ಪ ಪೋದ್ ಬರೋಡು ಬಾಲೆ ನಿಕ್ಲೆ ಪಿರಾವು ಡಿಸ್ಟರ್ಬೆನ್ಸ್ಗೆ ಏನೊಂದುಪ್ಪು ಬಾಲೆ ಬುಲ್ಪುನ ಆವಾಡು ದಮಣ್ಣ ಬಾಲೆ ಮೀಪಾರಲೆ ತೊಂಪೋತೇರು ಅಂಚ ಚೂರು ಒಂಚೂರು ನಿಕ್ಲೆಗ ಒಂಚೂರು ಕೇನೊಂದಿತ್ತಂಡ ಪ್ಲೀಸ್ ಅಡ್ಜಸ್ಟ್ ಮಂತೊನ್ಲೆ ದಾದಮ್ ಅನ್ಪುಂಡು ದಾಲ್ ಮನ್ಪರ್ಲ ಆಪುಜಿ ಯಾನ್ ಬೇಗ ಪೋದ್ ಬರೋಡು ಆಪುಂಡು ಅಲ್ಲಿ 10:30 ದಂಚಿ ಜಪ್ಪುವೋಲು 10:30 ದಂಚಿ ಜತ್ತೊಳ್ಳ ಒಂಜರೆ ಎತ್ತುಲ ಲಕ್ಕೋಲು ಆ ಟೈಮ್ದುಲ ಯಾನ್ ಪೋದ್ ಬರೋಡು ಅಂಚ ಹೆನ್ನ ಚಿಕ್ಕಮ್ಮದ ಬರ್ಪೆ ಅಂತೇರು ಬಾಲೆನ್ ತೂವರೆ ಪಿಂದಿ ಚಿಕ್ಕಮ್ಮ ಸೊ ಅಂಚ ಗೈಸ್ ತೂಕ ಇನಿ ದಾದ ಮಾತ ನಡಪುಂಡು ಪಂದು ನಿಕ್ಲೆಗಿತೆ ಮೊನ್ನ ಒಂಜಿ ರಪ್ಪ ಒಂಜಿ ಬೆಡ್ ಒಂಜಿ ಕ್ಲೀನ್ ಮನ್ಪರೆಂಡು ತಲೆನ್ ಜಪುಡ ಹೊಡ್ದುಂಪು ಮುಲ್ಲೊಂಜಿ ತೊಟಿಲ್ಲುಂಡು ರಾತ್ರಿ ನೈಟ್ ಡ್ಯೂಟಿ ಮಂತದು ಪೂರ ಅಂಚನೆಂಡು ಅಂಚದ ಕಾಂಡ ಅಲ್ಲಿ ನೀರು ಬರೋಡ್ದುಂಬು ಪೂರ ಮನ್ಪೊಡು ತೂಕ ಅಲ್ಲ ಚಿಕ್ಕಿ ಬೇಲೆಡ್ ಕುಲ್ದೇರಿ ಇಜಿನ 6ನೇ ಪೂರ ಡ್ಯೂಟಿ ಕ್ಲೀನ್ ಮಲ್ಪನ ಪತ್ತನ ಪೂರ ಅಂಚ ಬಾಲೆ ಮೀಪ ಒಂದಿಲ್ಲ ತೂಕ ಅಮ್ಮ ಇನಿ ಒಂಜಿ ದಾದ ಮಂದಿ ತೂಕ ತಿಂಡ್ರೆ ಮಾತ ಅದು ಸ್ಪೆಷಲ್ ಪಂಡ ಇನಿ ಮೆತ್ತದ ಗಂಜಿ ತಿನ್ನೋಡ್ಗೆ ಅಂಚ ಅದು ಅಮ್ಮ ಮೆತ್ತದ ಗಂಜಿ ಮಲ್ತದೆ ಇರ್ತಲೆ ಗೈಸ್ ಈಗೆಲ್ಲ ಬಂಗಾರನ ಮೀದ್ ಬತ್ತಾಂಡು ಅಂಚೆನೆ ಚಿಕ್ಕಿ ಬತ್ತಿರ್ತಲೆ ಪಿನ್ನಿ ಚಿಕ್ಕಿ ಇರ್ಲೇರು ಪಿರಾಡು ಅಲ್ಲ ದೊಡ್ಡ ಪಿನ್ನಿ ದೊಡ್ಡ ಬಾರಿ ಶೋಕುಡು ಮಾನ ಒಂದಿರ್ಲೇರು ಇನ್ನಿದಾದನ ಬಾಲೆ ಕೇನೊಂದೇ ಜೋಲು ಜಪ್ಪರೆ ಅಲ್ಲಿಗೆ ಬಹುಶಃ ಗೊತ್ತಾದಿಪ್ಪಿತ್ತೆ ಅಪ್ಪೆಗೆ ಪಿದೇ ಪೋರೆಂಡತ ಬಂದು ಅವು ಜೋಕ್ಲಿಗೆ ಜಾಸ್ತಿಗೆ ಒಣಸಗುಲ್ನಾಗ ಒಂಚೂರು ಪಿದೇ ಪೋರೆತ್ತಂಡ ಬರೋ ಜೋಕುಲು ಬುಲ್ಪುನ್ ಜಾಸ್ತಿ ಅಂಚಾದಿನಿ ದಾದನ ಇದನ್ನ ಮೀದು ಬತ್ತಿ ಬಿಟ್ಟಿಗೆ ಒಂಜಿ ಅಮಾಲಡು ಪೋಲು ಇನಿ ಏತು ಮಾನಾಂಡಲ ಅಮಲೆ ಇಜ್ಜಿ ತೂಕ ಪಿನ್ನಿ ದೊಡ್ಡ ಬೈದಿರತ್ತ ಪಿನ್ನಿ ದೊಡ್ಡ ಒಂಜಿ ಜಪ ಹೊರತೆ ಬಾಲೇನು ಜಪಡ ಆತನ ಟೈಮ್ ಒಂಜಿ ರಪ್ಪ ಗ್ಯಾಪ್ ಒಂಜಿ ಪಿದಾರ್ದ ಬರ್ಪೆ ಪೋಡತ್ತೆ ಒಂಜಿ ರಪ್ಪ ಪೋದ್ ಬರೋಡತ್ತೆ ಅದಕ್ಕೋಸ್ಕರ ಒಂಜಿ ರಪ್ಪ ಪಿದಾರ್ದ ಬರ್ಪೆ ಪಿದಾರ್ದ ನಿಕ್ಲೆಗ್ ತಿಕ್ವೇನ್ ಗಾಯ್ಸ್ ಐತೆ ಪೂರ ಪಿದಾರ್ದ ಪೂರ ಆಣೆಗಲ್ಲ ತುಲೆ ನಾಗರಾಜರು ಬೈದರು ಮೇರ್ನ ರಿಕ್ಷಾ ಈಗ ಒಂಜಿ ಫ್ಯಾಮಿಲಿ ರಿಕ್ಷಾ ಎತ್ತಿಲಕ್ಕ ಅಂಚ 6ನ ರಿಕ್ಷಾ ಡೇಪಲ್ಲಿ ಪೋಪಿನಿ ಇತ್ತಂಜಿ ರಪ್ಪ ಓ ದೇವಸ್ಥಾನ ಪೋಪೆದ ಸಸ್ಪೆನ್ಸ್ ನಿಕ್ಲೆಗ್ ಅವಲೆ ತೋಜಾವೆ ಪೋಯತೆ ಗಾಯ್ಸ್ ಇತ್ತೆ ಪೋಪಿನ ಸಾದಿಡಿಯನ್ನ ಯಾನ್ ಕಲ್ದಿನ ಕಾಲೇಜ್ ಉಂಡು ಕಾಲೇಜ್ ನಿಕ್ಲೆಗ್ ತೋಜಾವೆ ಬರೋದುಂಟು ತೋಜಾವೆ ನಿಕ್ಲೆಗೆ ಕಾಲೇಜ್ ಕಲ್ದಿನ ಬಂದು ಗಾಯ್ಸ್ ತುಲೆ ಒಂದೇ ವಿಜಯ ಕಾಲೇಜ್ ಮುಲ್ಕಿ ಯಾನ್ ಕಲ್ದಿನ ಕಾಲೇಜ್ ಉಂಡು
ಗೈಸ್ ಆಯ್ತು ಅಂಕಲು ಬಪ್ಪನಾಡು ಟೆಂಪಲ್ ಪೋದು ಬತ್ತ ದೇವಿನ ದರ್ಶನ ಒಂಜಿ ಆಂಡ್ ಚೋಯ್ತೆ ಅಮ್ಮ ಮೂಲು ಒಂಜಿ ಟೈಲರ್ ನಡಿಯಕ್ಕೆ ಬೈದೇರು ಅರ್ನೊಂಜಿ ಬ್ಲೌಸ್ ಕೊರ್ರೆ ಸೈಕಲ್ಗೆ ಪಡೆ ಒಂಜಿ ಕೊರ್ದು ಪಕ್ಕನ್ ಬತ್ತೇರು ಕಂಚಿನ ನಮ್ಮ ಒಂಜಿ ಕಾನ್ಸರ್ಟ್ ದರಡ್ ಸಿಸ್ಟರ್ ಮಕ್ಕಳ ತಿಕ್ಕಿಯರು ಪಾತೆರ್ದು ಪೂರ ಪೋಯರು ಅಂಚ ನೆಕ್ಸ್ಟ್ ಕೂಡ ಟೆಂಪಲ್ ಪೋರೆಂಡು ತೋಜಾವೆ ಆ ಓ ಟೆಂಪಲ್ ಬಂದು ನಮ್ಮ ಈ ಮುಲ್ಕಿ ಕಿನಿಗೋಳಿ ಸುತ್ತದಾಗಲಿ ಗೊತ್ತುಂಡು ನಮ್ಮ ಶ್ರೀ ಬಪ್ಪನಾಡು ದುರ್ಗಾ ಪರಮೇಶ್ವರ ಟೆಂಪಲ್ ಇತ್ತೆ ಅನ್ಪೋಯ್ನ ನಾನು ನೆಕ್ಸ್ಟ್ ಕುಡಂಜಿ ಟೆಂಪಲ್ ಉಂಡು ನಮ್ಮ ಮುಲ್ಕಿಡೆ ಒಂಜಿ ಫೇಮಸ್ ಆಯ್ನ ಸೊ ಅಡೆಗ್ಲ ಪೋಪೆ ಇತ್ತೆ ಒಂಚೂರು ಚಾ ಪಡೆದು ಪೋಕ ಪಂದ ಒಂದುಂಡು ಅಂಚಾದಿ ಅಲ್ಲ ಅಂಬಲ ಅಂದ್ ಚಾ ಪರೋಡಿಗೆನಾ ಚಾ ಪರೋಡಿಗೆ ಅಂಚಾದೊಂಜಿ ಚಾ ಬರ್ಕ ಅಂಚ ಮೂಲೊಂಜಿ ಫೇಮಸ್ ಹೋಟೆಲ್ ಉಂಡಿಗೆ ಹೋಟೆಲ್ ಬಪ್ಪನಾಡು ಪಂದೊಂಜಿ ಫೇಮಸ್ ಹೋಟೆಲ್ ಉಂಡು ತೂವೋಡು ನಾಗರಾಜರ್ ಪಂಡೇರು ಬಾರಿ ಶೋಕದ ಚಾ ತಿಕ್ಕೊಂಡಂತು ತೂಕ ವೆಂಕಟರಮಣಕ್ಕೆ ಬರ್ತಾ ವೆಂಕಟರಮಣಡು ಇತ್ತೆ ಜಸ್ಟ್ ಕ್ಲೋಸ್ ಮಂತಿನ ಹತ್ರ ಹಿಡ್ದು ಬತ್ತ ಎಂಕಲು ದೇವಸ್ಥಾನಗೆ ಅಂಚ ತುಲಿ ಕೆಲವು ತೀರ್ಥ ಪ್ರಸಾದ ಮುಟ್ಪುರ ತಿಕ್ಕಣಿಂಗ್ಲೆಗೆ ಒಂದು ತೀರ್ಥ ಬಾಲೆ ಕೊರ್ರೆ ಬಾಬಕಿನಿಂದ ತುಂಬ ರೇ ಆಗತ್ತೆ ಅಂಚ ತಂಗಿ ನೂಲು ವೆಂಕಟರಮಣದೊಂದು ನೂಲು ಸೊ ಜೋಕುಲೆಗೆ ಅವು ಬಲ ಹಾಕೊಂಗೆ ಪಾದಂಡ ಅಂಚ ಟೆಂಪಲಿನ ತೋಜ ನಿಕ್ಲೆಗೆ ಎಂಕಲ್ನೈತೆ ಒಂಜಿ ಒಣಸ ಆಂಡ್ ಒಂಜಿ ಎನ್ನೊಂದು ಒಣಸ್ ಮಂತೀನಿ ಹೊರ್ಚಿತ್ತನತೆ ಒಂದು ಮಸಾಲೆ ದೋಸೆ ಪೂರ ತಿಂಪಿನ ಎಂಕಲು ಪೊಕ್ಕಡೊಂದು ತಿನ್ ಜೋರು ಬಡ ಆಂಡ್ ಎನ್ನದಿತ್ತು ಜಾಮೂಲು ಒಣಸ್ ಮಲ್ಪರ ಅಂದ್ ಅಂಚ ಒಂದು ಒಣಸ್ ಮಂತ ಸೊ ನಾನೈತೆ ಇಲ್ಲಾಗ ಬಿದಾಡ್ನು ನಾನು ಒಂಚೂರು ಇಲ್ಲಾಡಿ ಅನ್ನ ಪಾತಿರುವೆ ಸೊ ನನ್ನ ಮುಲ್ತದ್ದು ಬಿದಾಡುವ ನಾನು ಇಲ್ಲಾಡಿ ತಿಕ್ವೆ ನಿಕ್ಕಾಗ ಗೈಸ್ ಕ್ಲಿಯರ್ ಅದೇ ಎಂಕಲು ದೂರ ಮಾತ ದೇವಸ್ಥಾನ ಪೋದ್ ಬತ್ತಾಂಡ್ ಒಪ್ಪನಾಡಿಲ್ಲ ಬೊಕ್ಕ ವೆಂಕಟರಮಣ ದೇವಸ್ಥಾನ ಪೋದ್ ಬತ್ತಾ ಗೈಸ್ ಈ ವಿಡಿಯೋ ನಿಮಗೆ ಇಷ್ಟ ಆದ್ಕೊಂಡೇನ್ವೆ ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚೆ ಕಮೆಂಟ್ ಮಾಡ್ಲೆ ಇನ್ಸ್ಟಾ ಫಾಲೋ ಮಾಡ್ಲಿಕ್ಕೆ ಜಾಡ ಇನ್ಸ್ಟಾಲ ಫಾಲೋ ಮಾಡ್ಲೆ ಸೊ 6K ಆಂಡ್ ಅಂಚೆನೆ 10,000 ನಿಗಳು ಎತ್ತಾವಡು ಓಕೆ ಗೈಸ್ ನಾನು ನೆಕ್ಸ್ಟ್ ದಾದ ಲಾಗ್ ತಿಕ್ಕೊಂಡು ಗೊತ್ತುಜಿ ತೂಕ ದಾದ ತಿಕ್ಕಂಡ ಕಂಟೆಂಟ್ ತಿಕ್ಕಂಡ ನಾನು ವಿಡಿಯೋ ಸ್ಟಾರ್ಟ್ ಮಾಡ್ತೇನೆ ಸೊ ಮಸ್ತ್ ಬರ್ಚಿದೆ ಓಕೆ ಗೈಸ್ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೇನ ಟಾಟಾ ಟಾಟಾ ಬಾಯ್